ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ನಿಕ್ಲು ನಿಕ್ಲೆ ಪೂರ ಎನ್ನ ನಮಸ್ಕಾರ. ಯಾನಿನಿ ಸೂಂಟಿದ ಮೀಟಾಯಿ ಮಲ್ಪೊಡು ಪಂಡದುಲ್ಲೆ. ಇತ್ತೆ ತೂಲೆ ಐಕ್ ಬೋಡಪ್ಪುನ ಸಾಮಾನು ತೂಲೆ ಅಲ್ಪ ಉಂಡು. ಒಂತೆ ತುಳಸಿದ ತಪ್ಪುಂಡು ತೂಲೆ, ದೆಕ್ಕದ ದೀತೆನ್ ಶೋಕು ದೆಕ್ಕೊಡು ಒಂಚೂರು ಬೆಚ್ಚ ನೀರುಡು ಒಂಚೂರು ಬೆಪ್ಪು ನೀರು ಇತ್ತನ ಯಾವುದು ಐಟು ಶೋಕು ದೆಕ್ಕದು ಕೊಡಿ ಕೊಡಿಯೇ ದೀಲೆ. ಅಂಚೆನೆ ತೂಲೆ ಅಲ್ಪ ಶುಂಠಿ ಉಂಡು ತೂಲೆ, ಒಂತೆ ಶುಂಠಿಲ ಬೋಡೈಕು ಮಸ್ತ್ ಒಂಜಿ ರಡ್ಡ್ ತುಂಡುದಾತು ಮಲ್ಲ ಶುಂಠಿ ಬೋಡಾಪುಂಡು. ಒಂಜಿ ಏಳೆಲ್ಮದಾತು ಎಡ್ಡೆ ಮುಂಚಿಲ ಪಾಡ್ದೆ, ಅವುಲ ಪಾಡ್ದ ಎಡ್ಡೆ ಆಪುಂಡು ಮಸ್ತ್. ಅಂಚೆನೆ ತೂಲೆ ಮುಲ್ಪ ಏಲಕ್ಕಿ ಉಂಡು ತೂಲೆ, ಏಲಕ್ಕಿ ಒಂಜಿ ನಾಲ್ಕು ಓಡ್ದಾತು ಏಲಕ್ಕಿಲ ಎಸಲ್ ಅವೇ ದೆತ್ತನ ಉಂಡಲ್ಪ. ಅಂಚೆನೆ ಲವಂಗಲ ಉಂಡು ಒಂಜಿ ನಾಲ್ ಎಸಲ್ದಾತು ಅವುಲ ಬೋಡೈಕ್. ಬೊಕ ತೂಲೆ ಒಂಜಿ ಕಾಲು ಕೆ ಜಿದಾತು ಅಲ್ಪ ಬೆಲ್ಲ ಉಂಡು ಅವುಲ ಬೋಡು. ಬೊಕ ಅಂಚೆನೆ ಒಂಜಿ ಲಿಂಬೆ ಉಂಡು, ಐತ ಅರ್ಧ ಲಿಂಬೆ ಉಂಡು. ಬೊಕ್ಕ ಅವು ಮೈ ಉಂದು ಮನ್ಪೆರೆ ಅಂದು ಐಕ್ ಪುಂಟೆರೆ ಬಂಡದು. ಅಂಚೆನೆ ತೂಲೆ ಮುಲ್ಪ ಒಂತೆ ಮಂಜಲ್ದ ಪೊಡಿ ಉಂಡು ತೂಲೆ, ಒಂಜಿ ಕಾಲು ಚಮಚ ಮಂಜಲ್ದ ಪೊಡಿಲ ಬೋಡು. ಅಂಚೆನೆ ಒಂಜಿ ಜೇನುತುಪ್ಪಲ ಉಂಡು ತೂಲೆ, ಅವುಲ ಬೋಡೆ ಅವು ಒಂಜಿ ರಡ್ಡು ಚಮಚದಾತು ಜೇನುತುಪ್ಪಲ ಪಾಡ್ವೆ. ಇತ್ತೆ ಈ ತುಳಸಿದ ಕೊಡಿಲ ಅಂಚೆನೆ ಈ ಶುಂಠಿ ಎಡ್ಡೆ ಮುಂಚಿ ಲವಂಗ ಬೊಕ್ಕ ಏಲಕ್ಕಿನ ಯಾನ್ ಮಿಕ್ಸಿಡ್ ಪಾಡ್ದು ಅವನು ಒಂಚೂರು ನೀರು ಮೈತದ ಮಿಕ್ಸಿಗೆ ಪಾಡ್ದು ಐತ ರಸ ದೆಪ್ಪೆ ತೂಲೆ. ಇತ್ತೆ ತೂಲೆ ಮಿಕ್ಸಿ ಜಾರ್ಗೆ ತುಳಸಿದ ಕೊಡಿಲ್ನ ಪಾಡ್ವೆ, ಕೊಡಿಲ ಪಾಡ್ದೆ ತೂಲೆ. ಇತ್ತೆ ಅಂಚೆನೆ ಈ ಲವಂಗಲ ಏಲಕ್ಕಿಲ್ನ ಇಕ್ಕೆ ಪಾಡ್ಲೆ ಎನ್ನ ಪಾಡ್ವೆ ತೂಲೆ. ಬೊಕ್ಕ ಇತ್ತೆ ಐಕ್ ಈ ಶುಂಠಿಲ ಬೊಕ್ಕ ಎಡ್ಡೆ ಮುಂಚಿಲ್ನ ಅವಕ್ಕೆ ಪಾಡ್ವೆ ತೂಲೆ. ಚೂರು ನೀರು ಮೈಪುಲೆ ಒಂತೆ ಯಾವು ಒಂಜಿ ಚೂರು ಯಾವು ಬೊಕ್ಕ ಅವುವೆ ನೀರು ಆಪುಂಡು ಮೈಕೊಡದು. ತೂಲೆ ನೈಸ್ ಆತ ಕಡೆದು ಪೂರ ಆಂಡ್ ತೂಲೆ, ಮಿಕ್ಸಿ ಜಾರ್ಡ್ ಕಡೆದು ಆಂಡ್ ತೂಲೆ ಆತ ನೈಸ್ ಆವಡು. ಐನಿತ್ತ ಒಂಜಿ ನಮ ಕುಂಟು ದೆಕ್ಕದು ಐಟು ಪೊರ್ಲು ಅರಿಪೊಡು. ಬೊಕ್ಕ ಅಂಚೆನೆ ಅರಿಪೆಡ್ ಮತ್ತು ಅವು ಜಪ್ಪುಜಿ ಐಕ್ ಬಡ್ದು ಕುಂಟು ಒಂಚೂರು ಐಟು ಅರಿಪೆರೆ ಆಪುಂಡು. ನೈನಿತ್ತ ಅರಿಪು ಏನು ರಸ ರೆಡಿ ಆಂಡ್ ತೂಲೆ ದೆತ್ತದು. ಶುಂಠಿ ಏಲಕ್ಕಿ ತುಳಸಿ ಲವಂಗ ಪಾಡ್ದು ಎಡ್ಡೆ ಮುಂಚಿಲ ಪಾಡ್ದೆ ಅಂಚ ರಸ ದೆತ್ತಾರ್ನ ಆಂಡ್ ತೂಲೆ. ಇತ್ತ ತುಳಸಿದ ರಸದ ಇರತ್ತೆ ಅವೆಲ್ಲ ಇತ್ತ ಒಂಜಿ ಪಾತ್ರೆ ದೀತೆ ಗ್ಯಾಸ್ಡ್ ಹೆಚ್ಚಾಯಿರಂದು ಈ ತುಳಸಿದ ರಸನು ಮೈತೊಂದುಲ್ಲ ತೂಲೆ. ಇತ್ತೆ ಅವೇ ತುಳಸಿದ ರಸಕ್ಕೂ ಈ ಬೆಲ್ಲೊನ್ನ ಪಾಡೊಂದುಲ್ಲ ತೂಲೆ, ಬೆಲ್ಲ ಲೈಕೆ ಪಾಡ್ವೆ ತೂಲೆ. ಅವು ಸೋಪು ಒಂಥರ ಪೂರ ಕರಗೋಡು ಸೋಪು ನೇತೆ ತುಳಸಿ ರಸಕ್ಕೆ ಬೊಕ್ಕ ದಾಲ ಮೈಪೊರ್ಲಿಜ್ಜಿ ನೇತು ಪೊರ್ಲು ನೀರಾವಡುಂಡು ಸೋಪು. ತೂಲೆ ಇಂಚೆನೆ ಒಂಜಿ ಕಾಲು ಗಂಟೆ ದಾತು ಪೊರ್ತು ನಮ ಕೈಲು ತಿರ್ಗ ಒಂದೇ ಬೋಡು ಮೆಲ್ಲ ಗ್ಯಾಸ್ ದೀಲೆ ದೀದು ಮೆಲ್ಲ ತಿರ್ಗಾಲೆ. ಇತ್ತೆ ತೂಲೆ ಬೆಲ್ಲ ಪೂರ ನೀರಾದು ಅಂತೆ ದಪ್ಪ ಆತನು ತೂಲೆ. ಇತ್ತೆ ಐಕ್ ಒಂಜಿ ಅರ್ಧ ಲಿಂಬೆದ ರಸ ಪಾಡು ಇತ್ತೆ ಐಕ್ ತೂಲೆ. ಒಂಜಿ ಕಾಲು ಚಮಚದಾತು ಮಂಜಲ್ದ ಪೊಡಿಲ ಪಾಡ್ವೆ ತೂಲೆ, ಒಂಜಿ ಕಾಲು ಚಮಚ ಯಾವ ಮಂಜಲ್ದ ಪೊಡಿ. ಅಂಚೆನೆ ಒಂಜಿ ರಡ್ಡು ಚಮಚದಾತು ಜೇನುತುಪ್ಪಲ ಪಾಡ್ವೆ ದೊಡ್ಡ ನೆಯ್ಯಿ ತೂಲೆ. ನಮ್ಮ ಇಲ್ಲಲ ಆಯ್ನಾನೆಂದು ದೆತ್ತು ನಾನೆ. ನಾನು ದಪ್ಪ ಆಯ್ನೇತಲ ಇಂಚೆನೆ ತಿರ್ಗಾವಡು ಅಂತೆ ಗಟ್ಟಿ ಆವಡುಂದು ಇಂಚೆನೆ ತಿರ್ಗ ತಿರ್ಗದಾದು. ಒಂಜಿ ತೂಲೆ ಒಂಜಿ ಕೋಪದೊತ್ತೊಂದು ತೂಲೆ ಐಕಿತ್ತೆ ನೀರ್ಲ ದೀತೆ. ಇತ್ತೆ ನಂಗೆ ಕಾಯಿಂಡ ನೇಕ್ ಮೈತನ ಗೊತ್ತಾಪುಂಡು ತೂಲೆ. ಇತ್ತೆ ತೂಲೆ ಸೋಕು ಒಂದು ಕಾಯಿ ಅಂದುಲ ಬೈದುಂಡು ನನ ಯಾವ ಈತಾಂಡ ತೂಲೆ ಸೋಕು ಕಾಯ್ದುಂಡು ತೂಲೆ ಗಟ್ಟಿ ಆತುಂಡು. ಇತ್ತೆ ಈತಿ ಯಾವ ಆಂಡ ಇತ್ತೆ ತೂಲೆ ರೆಡಿ ಆಂಡ್ ತೂಲೆ ಈ ತಾಂಡ ಏತಲ ಯಾವುಂಡು ಇಂದು. ಇತ್ತೆ ಒಂಜಿ ರಡ್ಡು ಗಂಟೆ ದಾತು ಪೊರ್ತುಗು ಇಂಚೆನೆ ಚೌಲಿ ಆವಡು ಮಸ್ತ್ ಚೌಲಿ ಆವಡು. ಬೊಕ್ಕ ಅಂಚೆನೆ ಇಂಚ ಮೀಟಾಯಿ ಕಟ್ಟೆರೆ ಆಪುಂಡು ಚೌಲಿ ಆಯ್ನೇದು ಬೊಕ್ಕ ಗಟ್ಟಿ ಆಪುಂಡು. ಇತ್ತೆ ಯಾವು ಗ್ಯಾಸ್ಲ ಬಂದ್ ಮನ್ಪುವೆ. ಇತ್ತಂತೆ ಚೌಲಿ ಆವಡ್ ಮಸ್ತ್ ಇತ್ತೆ ತೂಲೆ ಚೌಲಿ ಲಾತುಂಡು ನಮ ಒಂಜಿ ಕೈನ್ ನೀರುಡು ಇಂಚೆನೆ ಚಂಡಿ ಮಲ್ತುದು ಇಂಚೆನೆ ಚಂಡಿ ಮಲ್ಪುಲೆ ಕೈನ್ ಇಂಚೆನೆ ಚಂಡಿ ಮಲ್ತುದು ಇಂಚ ಒಂಜಿ ಚೂರು ಅದ ಒಂಚೂರು ಬೆಚ್ಚಪ್ಪುನಗನೆ ಮಲ್ಪುಲೆ ತೂಲೆ ಇಂಚೆನೆ ಕಟ್ಲೆ ಇಂಚೆನೆ ಮೀಟಾಯಿದ ಲೆಕ್ಕ ಕೈಟು ಮಲ್ಪುಲೆ ತೂಲೆ ಇಂಚೆನೆ ಮಲ್ತಾರ್ ನಾಂಡು ತೂಲೆ ಇತ್ತೆ ರೆಡಿ ಆಂಡ್ ತೂಲೆ ಮುಲ್ಪ ಶುಂಠಿ ಮಿಠಾಯಿ ರೆಡಿ ಆತನ ತೂಲೆ ಇಂದು ಮನ್ಪೆರೆ ಮಸ್ತ್ ತುಯ್ಯರೆ ಸುಲಭ ಇಂದು ಉಂಡೆ ಮನ್ಪೆರೆ ಮಸ್ತ್ ಕಷ್ಟ ಉಂಡು ಅವು ಚೌಲಿ ಲೆಕ್ಕನೆ ಗಟ್ಟಿ ಆಪುಂಡು ಬೊಕ ದಾದ ಪಂಡ ಒಯ್ಕ್ಲಂದು ಎಡ್ಡೆ ಮಸ್ತ್ ಇಂದು ಕಪ ಬ್ಲಾಕ್ ಆಪುನೆಕ್ಲ ಎಡ್ಡೆ ಬೊಕ ಶೀತ ಬೊಕ ಅಂಚೆನೆ ತೆಮ್ಮ ಒಯ್ಕ್ಲಂದು ಎಡ್ಡೆನೆ ಮಸ್ತ್ ಎಲ್ಯ ಜೋಕ್ಲೆರ್ದ್ ಮಸ್ತ್ ಪ್ರಾಯದಕ್ಲು ಏರೆಗ್ಲ ತಿನೊಲಿಂದು ಆತ ಎಡ್ಡೆಂದು ನಮನೆ ಮಲ್ತುದು ಮತ್ತ ತಿಂದಂಡ ಇಂದು ಮಲ್ಪೆರೆ ಮತ್ತ ಬಂಗ ಇತ್ತುಂಡಲ ದಾದ ಮಲ್ಪೊಡು ನಿಕ್ಲು ಒಂಜಿ ಮಲ್ಲ ಅರಿವನ ದೆತೊನೊಡು ಐಕ್ ಚಮಚೊಡು ಚೂರು ಚೂರೆ ಮೈತುದು ಅವು ಚೌಲಿ ಆಯಕ್ಕ ಐನ್ ಬೊಕ್ಕ ಲಕ್ ದೆಪ್ ಲಕ್ಕವಡು ಅಂಚ ಮಲ್ಪೆರ್ಲ ಆಪುಂಡು ನಿಕ್ಲೆಗ್ ಇಂಚ ಉಂಡೆ ಮಲ್ಪೆರೆ ಮಿನಿ ಆಯ್ಜಿ ಇಂದು ಪಂಡ ಬೊಕ ಅಂಚೆನೆ ದೊಂಡೆ ಬೇನೆಗ್ಲ ಮತ್ತ ಮಾತೆಕ್ಲ ಮಸ್ತ್ ಎಡ್ಡೆಂದು ಬೊಕ ಅಂಚೆನೆ ರೋಗ ನಿರೋಧಕ ಶಕ್ತಿಲ ನಂಕ್ ಹೆಚ್ಚ ಆಪುಂಡು ನೇನು ತಿನ್ನಲ ಈ ಟೈಮುಡು ತಿನೊಡು ಅಂಚೆನೆ ಯಾನ್ ಮಂತಿನ ಅಂಚಿನ ಈ ಶುಂಠಿ ಮಿಠಾಯಿ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ.